ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಆ್ಯಂಡ್ ವೆಲ್ಕಮ್ ಟು ಮೈ ಲಾಗ್. ಇನಿ ನಾನು ದೋಸೆ ಮೈ ತಂದುಲ್ಲೆ ಬೊಕ ಇನ್ನಿ ದೀಪಾವಳಿ ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲ ಒಂದು ಲಾಗ್ ಬಂದಾಗ ದೀಪಾವಳಿ ಕರಿ ಉಂಡ ಅಂದು ಇತ್ತೆ ದೋಸೆ ಮೈತು ಒಂದು ಇಲ್ಲೆ ಕಾಂಡೆ ಇನ್ನು ಸಂಡೆ ಅಂತ ಬಸ್ ಇಜ್ಜತೆ ಐಕ್ ಇಜ್ಜಿನ ಬಸ್ಗೋಸ್ಕರ ಮುಸ್ಕರ ಕಟ್ಕಡಾಪುಂಡು ದೋಸೆ ಮೈತೊಂದುಲ್ಲೆ ಬೊಕ್ಕ ಕ್ಯಾಬೇಜ್ ಉಂಡು ಅರ್ಧ ಮುರಣಿದ ಐನ್ ಉಪ್ಪುಗರಿ ಮಲ್ಪುನಂದು ಕೋಡೆದಂತೆ ಕಜಿಪ್ಪುಂಡು ಅಂಚ ಓಕೆ ತುಲೆ ಅನ್ ದೋಸೆ ಮೈತ್ನ ಯಾನ್ ಚಾಪರೋ ಒಂದು ದೋಸೆ ಮೈತೊಂದುಲ್ಲೆ ನಾನು ಯಾನಿಕ್ಲೆಗ್ ಪಿದಾಡ್ತೆ ಬೊಕ್ಕನೆ ತಿಕ್ಕುವೆ ಓಕೆ ಯಾನ್ ಪಿದಾಡಿಯೇ ಇತ್ತೆ ಪೋಂದುಲ್ಲೆ ಲೇಟ್ ಆಂಡ್ ಆಲ್ರೆಡಿ ದಾಲ ತಿಕ್ಕುಣ ಅಂತ ಓಡು ರಿಕ್ಷಾ ಪಾಂಡೇಜಿ ತೂಕ ದಾಲ ತಿಕ್ಕುಣ ಅಂದು ಅಡೆಮುಟ್ಟ ಪೋಯಿ ಅಡೆಮುಟ್ಟಲ ದಾಲ ತಿಕ್ಕಿ ಚಿಂಡ ಬೊಕ್ಕ ರಿಕ್ಷಾ ಪನ್ಕ ಅಂಚ ಯಾನಿಕ್ಲಿ ಅಡೆ ಪೋದು ಬೊಕ್ಕ ತಿಕ್ಕುವೆ ಎನ್ನ ಡ್ರೆಸ್ ತುಲೆ ಅಮ್ಮುರಣಿ ಅಲಂಕಾರಡೆ ತೊಂಡೆದುಲೆ ಹಾಯ್ ಯಾನ್ ಬತ್ತೆ ಎತ್ತಿ ಯಾನ್ ನಡ್ತೊಂದೆ ಬತ್ತೆ ದಾಲ ತಿಕ್ಕಿ ಚೇಂಕ್ ಬೊಕ ರಿಕ್ಷಾಲ ಪಂಡ್ರೆ ಪೋಯ್ಚಿ ಅರ್ಧ ಮುಟ್ಟ ನಡತದತೆ ನಾನು ಒಂತೆತ ನಡಪುಗ ಅಂದಾಣ್ ಬೊಕ ಸ್ಟಾಪ್ ಬತ್ತಿ ಬೊಕ್ಕಲ್ಲ ಬೇಗ ಬತ್ತಂಡಲ್ಲ ಬಸ್ ಇಪ್ಪುನು 1 ಗಂಟೆಗೆ ಆಯ್ತಾ ದುಂಬುದ ಪೂರ ಪೋದಾಪು ಅಂಚ ಬೇಗ ಬತ್ತೆ ಬಿಸ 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 ಯಾನ್ ಬರ್ಪುನಲ ಸ್ಟ್ಯಾಂಡಿಗೆ ಬಸ್ ಇಂಚ ಪೋ ಬರ್ಪುನಲ ಸರಿ ಆತ ಅಂಚ 1 ಗಂಟೆದ ಬಸ್ ತಿಕ್ಕಂಡು 1 ಗಂಟೆದ ಬಸ್ 9:16 ಅಂಡು ನನ್ನ ಬೇಗ ಬೇಗ ಪಿತಾಯ್ದು ಚೇಂಜ್ ಪುರ ಮನ್ಪುವೆ ಬೊಕ ತಿಕ್ಕಗ ಇನಿ ದಾದ ಇನಿ ಪಾರ್ಬ ನಿಗಲ್ ಪುರ ದಾದ ಮಂತಾರು ಮಿಯರ ಕಮೆಂಟ್ ಮನ್ಪುಲಿ ಪತ್ತು ದೋರತ್ತ ಕ್ಲೀನಿಂಗ್ ಪುರ ಅಂಡು ನನ್ನ ಕುಲೋನ್ನ ಕಸ್ಟಮರ್ ಬರ್ಬೇರ ಅಂತ ಕಾಪುನ ಅವರಂಜಿ 2-3 ಫೋಟೋ ದೆತ್ತ ಸ್ನ್ಯಾಪ್ಡ್ ಅಮ್ಮಸ ಅದೆಗ್ ಪಂಡ ಕೊಂಟುದ ಇನಿ ಡ್ರೆಸ್ದ ಕಸ್ಟಮರ್ ಪೂರ ಇಪ್ಪೇರತ್ತೆ ಅಂಚ ಬೊಕ್ಕದಾಲ ಇಜ್ಜಿ ಬೊಕ್ಕಾರು ಒಲ್ಲ ತಿಕ್ಕೆರಂಡ ಅರ್ನೊಟ್ಟಗೊಂಚೂರು ಲಾಕ್ ಮನ್ಪುಗ ಬೊಕ್ಕ ತಿಕ್ಕುವೆ ನನ್ನ ವೀಡಿಯೋ ಎಡಿಟ್ ಆವೋಡು ಇನಿ ಒಂಜಿ ವೀಡಿಯೋ ಪಾಡೋಡತೆ ಅವು ಎಡಿಟ್ ಆವೋಡು ಬೊಕ್ಕ ಕೋಡೆ ಬಿಗ್ ಬಾಸ್ ತೂತೆ ಯಾನು ತೂತೆ ಜೆತ್ತೆ ಫುಲ್ಲು ದಯಪಂಡ ಗೊತ್ತುಂಡದೆ ವೀಡಿಯೋ ಫುಲ್ ಅಪ್ಲೋಡ್ ಆನಾಗೆನ್ನ ಎಂಬಿ ಖಾಲಿ ಆಪುಂಡು ಐಕೆ ಯಾನು ಇಲ್ಲಡೆ ತೂಯೆ ಅಂಚ ಎಡ್ಡೆತ್ತನ ಕೋಡೆದ ಓಕೆ ದಯಪಂಡ ಅವು ಯಾನು ವೀಕಡ್ ತೂತು ಜತೆ ಅವು ಹೆಂಗೆ ದಾದಂದೆ ಆತೊಂಜಿ ಅರ್ಥ ಐಜಿ ಪ್ರತಾಪ್ಗೆ ಕಿಚ್ಚನ ಚಪ್ಪಾಳೆ ತಿಕ್ಕಂಡು ಬೊಕ್ಕ ಇನಿ ದಾದನ ಉಂಡು ವರ್ತೂರು ಸಂತೋಷು ಯಾನ್ ಆಪುಜಿ ಯಾನ್ ಪೋಪೆ ಅಂದು ಪನ್ಪೆನ ಅಂತ ಐ ಸೇವ್ ಅಪ್ಪೆ ಅಂಡಲ ಯಾನ್ ಪೋಪೆ ಅಂದು ಪನೊಂದು ಉರ್ಲಿ ಇನ್ಸ್ಟಾಡ್ ಚೂರು ತೂಯೆ ಅಂಚ ಓಕೆ ನನ್ನ ಬೊಕ್ಕ ತಿಕ್ಕುವೆ ವೀಡಿಯೋ ಎಡಿಟ್ ಆವೋಡು ತುಲೆ ಕುಡೋರ್ತಿಲ್ಲ ಜಿಗ್ಗಾತಿರು ಅವು ಜುಮ್ಕಿ ಪಾಡ್ದೇರಿ ಆ ಪಂಡೆ ತುಲೆ ರಿಂಗ್ದ ಇಂಚ ಜುಮ್ಕಿ ಬರ್ತದೆ ಇಂಕ ಮಸ್ತ್ ಇಷ್ಟ ಅಂಡು ಆರ್ಲ ಇನಿ ಪಾಡ್ನಾಗ ಒಂತ ಕಟ್ಟ ಇಲ್ಲೇ ಕಂಡಿಗೆ ಮಸ್ತ್ ಇಷ್ಟ ಅಂಡ್ ಅವು ಪೋತು ಶೋಕ್ ಉಂಡದೆ ಅವು ಇತ್ತ ಯಾರು ಪಾಡ್ನಾಗ ಕುಡ್ಡ ಕಟ್ಟ ಇಲ್ಲೇ ಕಾಂಡಿಗೆ ನನ್ನ ದೆಪ್ಪೈ ನನ್ನ ಪಾಡಿ ಶೋಕು ಮಸ್ತ್ ಇಪ್ಪಡ ಅಂಚನೆ ಮೆಲ್ಲ ಪಾಡಿ ಹ್ಯಾಪಿ ದೀಪಾವಳಿ ಎಲ್ಲ ತೂಕದ ಅಜ್ಜ ಎಂಗ್ಲೆಗ್ ದವಲಿ ಜೀನಿ ಕುಲೋ ಯಾವ ಕುಲೋ ಅಂದಿದ್ದೀರಿ ಬಿತ್ತಾರೆ ಕಷ್ಟ ಮಾಡ್ತಾರೆ ದೀಪಾವಳಿ ರಜೆ ಲಾಸ್ಟ್ ದಿನ ಯಾನಿಲ್ಲಡೆ ಬತ್ತೆ ಇತ್ತೆ ತುಲೆ ಮೂಜರೆ ಕರಿಂಡು 3:40 ಇನಿಯೊಂತ ಬೇಗ ಇನಿ ಸಂಡೆತೆ ಅಂಚ ಇತ್ತೆ ಇಮೆ ಇತ್ತೇನೆ ನಲ್ತೊಂದುಲ್ಲೆ ಇಮ್ಮೆನೆ ಇತ್ತೇನ ಟೈಮ್ ಬಿಡ್ಪುನ 5 ಗಂಟೆಗತ್ತ 5 ಗಂಟೆ ಅಲ್ಲ 6 ಗಂಟೆ ತೂಲೆ ದಾಸು ಅನ್ಪುನು
ಫುಲ್ಲು ಮನ್ಪಂದೆ ಅಂಚ ನಂದಾರಿ ಚೂರು ಬೇಲೆ ಉಂಡು ಅಲ್ಪ ಮುಲ್ಪ ಇಲ್ಲು ಪನ್ನಗ ಬೇಲೆ ಇಪ್ಪುಣತೆ ಸೊ ಬೇಲೆ ಮನ್ಪೋಡು ಬೊಕ್ಕ ತುಕ ದಾದ ಇನಿ ಬರ್ಸ ಇಜ್ಜಿ ಇನ್ನೊಂತೆ ಬೊಲ್ಕಿರು ಎಡ್ಡೆ ಬೊಲ್ಕಿರು ಬೊಕ್ಕ ತಿಕ್ಕುವೆ ಮುರಾಣಿ ಪಂದಿತ್ತತೆ ಪೂನಾಡ್ದವ್ರೆ ಅನ್ನೆ ಬರ್ಪೇರಂದು ಯಾರು ಬತ್ತಿತ್ತೇರು ಆರ್ಡ ವೀಡಿಯೋಗು ಬಲೆ ಬಂದೆ ಯಾರು ಬತ್ತಿಜೇರು ವೀಡಿಯೋಗು ಅಂಚ ಇತ್ತೆ ಪೋಯೇರಿತ್ತೆ ಅಂಚ ಅಕ್ಕನಡೆ ಪೋಯೇರು ಮುರಾಣಿ ಅಂಕಲ್ ಪೋದಿತ್ತ ಖುಷಿನ ಅಕ್ಕನಡೆ ಅಡೆ ಪೋಯೇರು ನನ್ನ ಬೆಂದುಡ್ ಸೂಪ್ ಆಡೋಡು ಬೆಂದುಡ್ ಸೂಪ್ ಆಡ್ರೆ ಅಡರ್ ಪೂರ ಕಂತಿ ಓಡು ಇನ್ನೊಂತೆ ಬೊಲ್ಕಿರುಂಡತೆ ಪೂರ ನಿಂಚಿ ಬರ್ಸನೆ ತುಕ ನನ್ನ ಬೇಲೆ ಪೂರ ಅದು ಬೊಕ್ಕ ತಿಕ್ಕೋಯ ಸ್ವಲ್ಪ ಮೇರ್ನೊಂಜಿ ಬಜ್ಜೆದ ಪೂಲು ಚಾ ಪುರ ಆಂಡು ಅಣ್ಣ ನಾಕಲ್ ಬತ್ತಿತ್ತೇರದೆ ಚಾದಿ ಇದು ಕುರಿಯ ಚಾ ಮಂತೆ ಅಡರುಂಡ ಅಂದು ತೂವರೆ ಪೋಂದುಲ್ಲೆ ತುಳೆ ಫುಲ್ಲು ಮುಲಿ ಬೈತನು ಫುಲ್ಲು ಮುಲಿ ತೆಡೆಟ್ ದಾಲ ಇತ್ತುಂಡಲ್ಲ ಗೊತ್ತಾ ಉಂಟು ಮುರೆಣ್ಣೆಟೊಂಜಿ ತಿಕ್ಕುದುಂಡು ಹುಚ್ಚು ಏತು ಮುಲಿ ಬೈತುಂಡು ಮುಲ್ಪ ಮಾಮಿ ಅಂತ ರಾಸಿ ಪಾಡ್ತಿರ್ಗೆ ತೂಕ ಈ ಮುಳ್ಳುಡೆ ಎಂಚ ಪೋಪುಂಡು ಮಾರ್ರೆ ಓ ದೇವೇರೆ ಓಡಿಗೆದ ದುಂಬೆ ಬಾರಿ ಮಲ್ಲ ಧೈರ್ಯದಲ್ಲಿ ಅನ್ನ ನೆನ್ಕೊನ್ನದಂತೆ ಪಾಂಡ ಬೆಂದರು ಕಾಪುಂಡು ಮಾಮಿನ ಕಲ್ನೆಟ ಪಜಿರ್ ಹೋಯ್ ಅಂತೇರು ಎನ್ನ ಅರ್ಧ ಬೆಲಾಂಡು ಅಡೆ ಮುಟ್ಟ ಪೋಯಿಂದವ್ರ ಸುಮಾರು ಟೈಮ್ ಮಾಡಿ ಇಂಚಿ ಬರಂದೆ ಅದೊಟ್ಟಕಂತ ಪಾಡಿ ಇತ್ತೆಗೆ ಇಟ್ಟು ಪಾಡಿ ಬಟ್ಟಿದೆ ಉಂಡು ಅಂತ ಗೋಣಿಡುಂಡು ಅಂತ ಬಟ್ಟಿಡುಂಡು ಕತ್ತಿ ಪಾಡಿ ಅಂತ ಅಲ್ಪ ಮೊಬೈಲ್ ದಿಯಾರ ಟ್ರೈ ಮಾಡ್ತೆ ಪೆಜ್ಜುನ ಆ ವಾಯ್ಜಿ ಉಂಟುಜಿ ಮೊಬೈಲ್ ಬೊಕ್ಕ ಸೈಯಡಿಲ್ಲ ಟಾಮಿ ಬೇ ಬೈತೇನಾ ಯಾನ್ ಎನ್ನು ನಿಂಬೇನ್ ಬಿಡ್ತೆ ಓಡೆ ತಿಂದು ಬೆಂದರ್ ಬೆಚ್ಚ ಅವಂದು ಇತ್ತ ಪಾಡ್ನಿ ಆತ ಇಮೇನ್ ಬುಡ್ನಿ ಮಾರ್ರೆ ಎರಡು ಬತ್ತೆ ಅಂತ ಬಿಡ್ತು ಬೊಕ್ಕ ಬತ್ತು ಮೂಲೆ ಕುಲೊಂಡೆ ನಾನು ಮೇರೆ ಕಟ್ಟೀರ್ ವಾ ಜನನ ನಿಕ್ ತಿರ್ಗಾರಂದು ಬುಡ್ನಿ ಆತ ನಿಮ್ಮಲು ಉಮಿಲ್ ಮಾತ್ರ ಸಾರಿ ಪೆಟ್ಟುಕೊಂಡು ಬಾ ಕಿರ್ಮುನೆ ಸಾಬೂನುಂಡು ಕನದೆ ಉಮಿಲ್ ತುಚ್ಚಿರಿಂಬೆ ಟಾಮಿ ಮಸ್ತ್ ಉಮಿಲ್ ತುಚ್ಚಿಂಡತ ಓಯ್ ಟಾಮಿ ಬೇಗ ಕಚ್ಚಂಡತ ಬೈರಸ್ ಎನ್ನ ಬೈರಸ್ ದೆಂಗುದು ಕುಲ್ದೆ ಪಿರಾಟ್ ಹೋ ಅಂಚ ನನ್ನ ಉಲೈದ ಅಯ್ಯ ನೂಕುವೆ ಆಯ್ಡ ಬೊಕ್ಕ ಪಾತೆರೋಡ್ಗೆ ಬೊಕ್ಕ ದಾದ ಅನ್ಪೋಡು ತರೆಕುಮಿಯೋಡ ನಾವು ಪೋಯ್ ಬೆಚ್ಚಾಂಡ ಅರೆಗ ಅಜ್ಜಿಗೆ ತರೆಕುಮಿಯೋಡ್ಗೆ ಅರೆ ಮೀ ಪಾದ ಬೊಕ್ಕ ಉಲಾಯ್ ಪೋಪುನು ನನ್ನ ಉಲಾಯ್ದ ಬೇಲೆ ಇರಿತ ಲಾಗೊಂದುವೆ ಸಂಡೆ ಲಾಗ್ ದಾಲ ಇಜ್ಜಿ ಕಂಟೆಂಟ್ ಇಜ್ಜಿ ಬೇವ್ರಿ ಕುಯ್ ಕುಯ್ ಪನ್ಪಿ ಪರ್ಬಾತೆ
ಮೀದು ಪುರಾಂಡ್ ಯಾನ್ ಇತ್ತೆ ನೆನಪ ಒಂದುಂಡು ಏಕಡೆ ವಿಡಿಯೋ ಅಪ್ಲೋಡ್ ಮಂತದತ್ತೆ ನಲ್ಲ ತಮ್ನೇಲ್ ಎಡಿಟೇ ಮಂದ್ ಜೀಂದು ವಾ ಮಂದೆ ಅವು ಏಪಲ ಯಾನ್ ಆಫ್ಟರ್ನೂನ್ ಒಂಜಿ 3 ಗಂಟೆ ಬೊಕ ತಮ್ನೇಲ್ ಎಡಿಟ್ ಮನ್ಪುನು ಇಲ್ಲಿ ಮಂದನೇ ಇಜ್ಜಿ ಅಂಚ ನಾನು ಬೇಗ ಮಂತ್ ಪಾಡೋಡು ಇಂಚಿಟ್ಟು ಕಚ್ಪು ಬೆಚ್ಚ ಮಂತ ಒಂದುಲ್ಲ ಆಂಡ್ ತಮ್ನೇಲ್ ಮಂತ್ ಪಾಡಿ ಇತ್ತೆ ಒಂಜಿ 4 ಗಂಟೆ ಉಂಟು ವಿಡಿಯೋ ಪೋಪುಂಡು ನನ್ನ ಪಿದೈ ದೀಪ ಪೊತ್ತ ಒದ್ದಿವೋಡು ಇತ್ತೆ ಎನ್ನ ಗಂಜಿ ಬೆಚ್ಚಾವು ಒಂದುಂಡು ನಮ್ಮ ದೀಪ ದೀಕ ಪಿದೈ ತುಲೆ ಗೋಡ್ ದೀಪ ಪಂಡ್ ಒಂದೆಂಕಲ್ನ ಗೋಡ್ ದೀಪ ಇದು ಮೂವಡ್ದಾನೆ ಪಂಡ ಮೂವಡ್ದಾತ ಇತ್ತಲ್ಲ ನೋಡ್ತಾನ ಅಂತ ತುಂಬುಡ್ತಿಂಚು ಒಂದು ಎಂಡು ನಾಲ್ ಬೊಕ್ಕ ದೀಪ ಪೂರ ರೆಡಿ ಮಂತಿತ್ತೆ ನನ್ನ ಪೊತ್ತ ದೀಕ ತುಲೆ ದಿಯನ ದೀಪ ಈತ ದಿಯೆ ಬೊಕ್ಕ ಮೂಲು ರಡ್ಡು ದಿಯೆ ಬೊಕ್ಕ ಮೂಲು ತುಳಸಿ ಕಟ್ಟೆಗೆ ದೀಪ ಪೊತ್ತ ದಿಯೆ ತುಯರತೆ ನಿಖಿಲ್ ಪುರ ಪೊತ್ತ ಯಾರ ಐತೆ ಅರಿ ಪಾಡ್ದಿತ್ತೆ ಕಡೆಯರೆ ಐನ್ ಕಡೆ ಓಡು ಕಡೆ ದೀಪಿನಿ ಎಲ್ಲ ಕಾಣಿಕ್ ಬಂದ ಬರ್ರೆ ನನ್ನ ಮೊಬೈಲ್ ಪೂರ ಎಣ್ಣೆಣ್ಣೆ ಉಂಡು ಕೈಟ್ ಪೂರ ಎಣ್ಣೆಣ್ಣೆ ಉಂಡತೆ ಎಣ್ಣೆದ ಅಂಚ ಒಂಥರ ಖುಷಿ ಆಪುಂಡು ದೀಪ ಪೊತ್ತಾದ ದೀಪನ ಪೂರ ಅತ್ತ ಅಂಚ ನನ್ನ ಯಾನ ಅರಿ ಕಡೆಪುನ ಸೊ ಯಾನ್ ಈ ವಿಡಿಯೋ ನೀಟಿಗೆ ಎಂಡ್ ಮಂತೊಂದುಲ್ಲೆ ನನ್ನ ನಿಕ್ಲೆಗೆ ಎಲ್ಲೆ ತಿಕ್ಕಗ ಎಲ್ಲೆ ಒಂಜಿ ಸರ್ಪ್ರೈಸ್ ಉಂಡು ಸೊ ನಿಕ್ಲೆಗೆ ಇಷ್ಟ ಒಂದೆನ್ವೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಥ್ಯಾಂಕ್ ಯು ಬಾಯ್.